ಐ ಲವ್ ಯು ಅಂತ ಮಲ್ಯಾಕ್ಲಿ ಐ ಲವ್ ಯು ವಡಪಾವ ವಡೆಪಾವು ಬೇತೆ ಇಡೆ ಬಾವು ಅವ ಇತ್ತ ಪಾನಿಪುರಿ ತಿಂಡನೆ ಪೊನ್ನೂರು ಬೂರ್ನುಮ ಹೌದು Deton engkai nate gas barpilek malpili. ಹಾಯ್ ಗೈಸ್ ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ಲಾಗ್ಸ್. ಸುಮಾರು ದಿನ ಹಿಡಿದು ಒಕ್ಕ ಇತ್ತೆಂಕುಲು ಏನು ದೂರ പോകുന്നിಲ್ಲ ಪನ್ನಾಗ ನಮ್ಮ ಬನ್ನ ಪನ್ಪಿನ ಮೂವಿದ ಶೂಟಿಂಗ್ ನಡೆ പോകുന്നിಲ್ಲ ಒಲ್ಪ ಪನ್ನಾಗ ಎಡಪದವದ ರೂಟುಡು ವಿಷಯದ ಪನ್ನಾಗ ಏಪಲ್ ನಮ್ಮ ಇಲ್ಲಾರ್ದು ತಟ್ಟನಂಗೆ ಅಮ್ಮನ ಆಶೀರ್ವಾದ ಖಂಡಿತವಾದ ನೋಡು. ಇನ್ನು ಗಂಗಮ್ಮ ಒಂಚೂರು ಬಿಸಿ ಇಲ್ಲಿರು ದಯಪನ್ನಾಗ ಸಾರ ತೋರ್ಮಂತರ ಅಲ್ಪ ತೇರಿಟ್ಟು ಗಾಂಧೀಜಿ ಚರಕ ಮಾತಂದಿತ್ತೇರು ಅವಿತ್ತಾರೆಗೆ ನೆರೆ ಬೇಲೆ ಕೊಡ್ತೇರು ಚರಕದಲ್ಲಿ ಬಿಸಿ ಇದ್ದಾರೆ. ದಾದೇವ ಮಗ ಸೀರೆ ಮಗು ಸೀರೆ ಎರೆಗಾಲ ಸೀರೆ ಬೋಡಿತ್ತು ನಮ್ಮಲ್ಲಿ ಸೀರೆ ಹೊಲ್ದೊಂದಿಲ್ಲೇರು ಒಂದು 1947 ಓರ್ಮನುತ್ತ ಗಾಂಧೀಜಿ ಕಲ್ಪಾರ್ದು ಅಥವಾ ಗಾಂಧೀಜಿ ಅಲ್ಪದ್ನ ಹಾಂ ಏರ್ ಕದ ಗಾಂಧೀಜಿ ಅಲ್ಪಂದೆ ಅಂತಿದೆ ಅಂತೀನಿ ತಪ್ಪನಲ್ಲಿ ತಪ್ಪನ್ ಡಿಲ್ಟ್ ಬರಲ್ಲಿ ಎರಡು ಇರೇ ಕೈಟೆ ಸುಂದು ಕೂಡ ಕಾಡ್ದು ಇದ್ದೀನಿ ಇತ್ತೆ ಐಟದ ಅದು ರಾಕಿ ಬಳ್ಳಾರಣ್ಣ ಒಗ ಐಟು ದಾದನ್ ಬರುತ್ತೆ ಬಿಡಿ ಹಟ್ಟರೆ ಅವ ಒಂಜಿ ಪದ್ಯ ಅಲ್ಲೇ ಸೋಕುದ ಆ ಬುಕ್ಕ ಮುರಾದಿ ಜೀರಣಿಗೆ ಏನೋ ಇತ್ತೀರು ಮಾರೆ ಅತ್ತಿ ಯಾರಿಂಚೆ ಫಂಕ್ಷನ್ ಅಡೆ ಪೋನಾಗ ಗಂಗಮ್ಮನ ಕೇಂಡ ಬನ್ಲೇನು ಹಾಂ ಐ ಲವ್ ಯು ಅಂತ ಮಲ್ಯಾಕ್ಲಿ ಐ ಲವ್ ಯು ಪೂರ ಗೊಂಜನಾಗ್ಲಿಕ್ಕೆ ಏನಿನ್ ಮಲ್ಲೆತ್ ಏರ್ಕೇನಲ್ಲ ಅತ್ತೆ ಅಂಚ ಬೊಕ್ಕ ದಾದ ಬನ್ನಾಗ ಮತ್ತೆ ಎಲ್ಲ ನೀಗಲ್ಲ ಊರ್ದ ಕಮಲ ಉಂಡು ಕಮಲ ಬರ್ರಿ ಅಲ್ಲಿ ಮತ್ತೆ ಅಂತ ಅಟ್ಟಿಲ್ಲ ಅದು ಅಂತ ಬಾಡ್ ರಿಜ್ಜಿ ಮಗ ಅವ್ಳು ಕಮಲದಲ್ಲಿ ಪುಂಡದು ಬಚ್ಚಂಗಾಯಿ ಮಾತ ಕನ್ನಡ ಪಲ್ಯಮ ಪಲ್ಯಮ ಕನ್ನಡ ಹೀರೋ ಅವನ್ ಬಂದ ಕುಲ್ಲಿ ಅಂಜತ್ ಕನ್ನಡ ರೋಮಾಂಚನವಿದು ಕನ್ನಡ ಈತ್ಸೋಕ್ ಪದ್ಯ ಅನ್ಬರ ಅವತ್ತು ಐತೇನೋ ತುರುಟು ಬೇತಲ್ಲಿ ಅವೇನೇ ಕನ್ನಡದ ನಮ್ಮ ಕಂಬುಲ ರೋಮ ಒಂದುಲೇ ರೋಮಾಂಚನವಿದು ಈ ಕಂಬಲ ಅವೇನು ಹೊಸತ್ತು ಈ ಸದ್ರಿ ಆಗ ಬರೀತೀನಮ್ಮ ಓಕೆನೇ ಕಮಲ ಮಾತ್ರ ಬರ್ರೆ ಒಂದು ಕಂಬಳದಲ್ಲಿ ಬರ್ದೇನ ಸಂಚನೆ ತೊಂಜಿ ಗಂಗಮ್ಮ ಮೇರೆ ಹಿಡ್ದು ಸೂಚನೆ ಅಪಲ್ ನಿತ್ಯ ಪಂಡಿದ ಅದೇ ಏರ್ ದಯಮಲ್ತಿ ಏರ್ಲ ದಯದೀದು ಮಾತಾಡ್ಲ ಎಲ್ಲ ಕಂಬಲಗ ಬರೋಡು ಹತ್ತು ಮಿತ್ತ ಪಂಡರದ ಅದು ತಿನ್ನೋಡ್ತಿಂದು ದಯದೀದು ಪಾಸ್ ಬಿಟ್ಟು ತಿನ್ನಡಿ ದಯಗ ಅವು ಕ್ಯಾನ್ಸರ್ ಬರ್ಕೊಂಡು ಫಾಸ್ಟ್ ಫುಡ್ ಅಂತ ಅವು ಲೆಕ್ಕ ಜಾಸ್ತಿ ಬತ್ತಿಂದ ಹೆಚ್ಚು ತಿಂದ್ರೇವಲ್ಲಿ ಅವೂಲೆ ಹೋತಿನ್ರಿ ಅಲ್ಲಿ ಓ ಮಾತಾ ಫಾಸ್ಟ್ ಫುಡ್ ಪಾಸ್ ಬಿಟ್ಟು ಅವಿನ ಆ ಬಿರೆಡ್ ಬರ್ಕೊಂಡು ಬಿರೆಡ್ ವಡಪಾವ ವಡೆಪಾವು ಬೇತೆ ಇಡೆ ಬಾವು ಅವು ಹತ್ತು ಬೇತೆಗೊಂಡು ಬೇತೆ ವಡಪಾವು ಬೊಕ್ಕ ವಡೆಪಾವು ಬೊಕ್ಕ ತನ್ಯ ನಾವು ಕಬಾಬು ಕಬಾಬು ಬೊಕ್ಕ ಒಂದು ಇಂಚಿನ ಸೈಂಜಿ ಸೈಂಜಿ ಸೈಂಟಿಸ್ಟ್ ಅವು ತಿನ್ಬೇಕು ನೂಡಲ್ಸ್ ಲೂಡಸ್ ಲೂಡಸ್ ದಯದೀದು ಏರ್ಲ ತಿನ್ನಾಡಿ ನಾ ಬಂದ್ಪಿನ ಪ್ರಕಾರ ಅತ್ತಿ ಕುಡಂಜಿ ಉಂಡತ ಈ ಪುಂಡುಲೆ ಮಸ್ತ್ ಇಷ್ಟ ಅದ ಉಂಡತ ಬಯ್ಯನಾಗ್ಲಿತ್ತ ಮಾರು ಇರೋದು ಒಂದು ಲೋಟಿಡು ಬರ್ಪಿನ ಓ ಬಂಜಿಡೊಂದು ಬಾಯಿ ಬರ್ಬಿಟ್ಟದ ಪಾನಿಪುರಿಯ ಪಾನಿಪುರಿ ಮತ್ತೆ ತಿನ್ನಡಿ ಪಾನಿಪುರಿ ತಿಂಡನೆ ಪೊನ್ನೂರು ಬೂರ್ನುಮ ಹೌದು ತುಳಿತೆ ಇತ್ತೆ ಹೂವು ಅಂಗಡಿ ಪಾರಡಿತ್ತೆ ಅಂಗಡಿ ಸ್ವಲ್ಪ ಜನ ಜಾಸ್ತಿ ಪುಣ್ಣು ಪಾನಿಪುರಿ ಸ್ವಲ್ಪ ಐಕ್ ಈ ಸರ್ತಿ ನಾನು ಪಾನಿಪುರಿದ ಅಂಗಡಿ ಬಾಡೋದಿಲ್ಲ ಇದು ಬಣ್ಣ ಉಪ್ಪಂದ್ರೆ ಪಾನಿಪುರಿ ಅಂಗಡಿ ಬಂದ
ಎಸ್ ನಮ್ಮ ಪಿದಡ್ನಿ ಈತನ ಭಾನುವಾರದ ಬಾಡೂಟ ಇನ್ನು ರೆಡಿ ಆಗ್ತಿದೆ ನಮ್ಮ ಮನೆಯಲ್ಲಿ ಈಗ. ಹಾಂ ಪದಿಪೆ ಎಂಥ ಪದಾರ್ಥ ಇವತ್ತು ನಮ್ಮ ಮನೆ? ಪದಿಪೆ ಮತ್ತು ತುಲೆ ಒಂಜೇ ಟೊಮೆಟೊ ಲೈಫ್ ಫುಡಿಯಬಲ ಸಿಂಗಲ್ ಆದಿಪ್ಪಡತೆಮ್ಮ ಮೂಜಿ ಮುಂಚೆ ಏರ್ನ ನಮ್ಮನೆ ನಮ್ಮ ಕೊಯ್ನಿ ಅವಲ್ಲ ಆ ಊನ್ ಮಾ ಒಂದುಂಡು ಮುಂಚಿದು ಅದೇ ಏದು ಉಂಡಾಯ್ತು ಹಾಂ ಉಂಡು ತೂಜಿ ನೋಡಿ ಮುಂಚಿ ಹೇಗಾದ್ರು ಎಸಮ್ಮ ಮುಲ್ಪ ಜಾಯ್ನ್ ಆತ ಶೂಟಿಂಗ್ ಸ್ವಲ್ಪ అరే కరెక్ట్ ఉంది విలాన్ షూట్ ఆತು ಮೂಲ್ತುಲೆ ನಾನು ಸ್ಟುಡಿಯೋ ಮಾಡಿರಿ ಆಟಮ್ ಫಿಟ್ನೆಸ್ ತೂದಿಪ್ಪರು vlog jana tu per guarantee. Okay, start. You tell us, okay, when to start. Kriti chur back side. ಬೋರ್ಡ Yes. Oh my God. See, video credit. ದೇ ಪಾಪ ಕ್ಲಾಂತಿಗೆ ಎರಡು ಜನ ಅಂತಿರ್ತೀರಿ ಹಿಂಚ್ಕೊರ್ಲೆ But who will then for the vlog? No, he'll hold it. Fine. ಅಕ್ಕಲ ಕ್ಲಾಂತಿಗೆ ಒಂದು ತಿರ್ತೀರಿ ತೋಲೆ ಕೊರ್ಲೆ ಹೆಂಚ್ಕೊರ್ಲೆ Look back, then this. No. No. ಫಸ್ಟ್ ಆನಲ್ಲ ಮೆಸೇಜ್ ಬರ್ತಾ ಜಾಸ್ತಿ ಲಾಸ್ಟ್ ಗೆ ಇಂಚೆ ಬಂದ ನಲ್ಲ ಬರುವಲ್ಲ ಓಕೆ ஒரு ಇಂಚ ಓಕೆ ಕರೆಕ್ಟಾ ಎಸ್ ಏನು ಅಕ್ಲೆ ಕಡ್ದು ತೇನು ಬಿಸಿ ಯಾಕಂದ್ರೆ ಏರಿಯಾ ಪಾಪದಾರಿಗೆ ಅನ್ನೋದೇನು ಬಿಲ್ಡ್ ಮಲ್ಪಲೆ ಬೊಕ್ಕ ಒನಸ್ ಮಲ್ಪರೆ ಕರೆಕ್ಟ್ ಈ ಶೂಟು ಬೈದಿನಿ ಒನಸ್ ಮಲ್ಪರೆಂದೆ ಬೈದಿನಿ ಮುಳ್ಳೆದೆ ಈತದೆ ಮುಳ್ಳು ಒನಸ್ ಮಲ್ಪರೆಂದೆ ಕರೆಕ್ಟ್ ಶೂಟ್ ಇದ್ದು ಒಂಜಿ ರೀಲ್ ಮಲ್ಪರೆ ಒಂಜಿ ಒನಸ್ ಮಲ್ಪರೆ ಲೈಫ್ ಐತಿ ಮಕ್ಕಳು ಒನಸ್ ಮಲ್ಪರೆಂದೆ ಬೈದಿನಿ ಶೂಟಿಗೂ ಅವು ದುಂಕಿಲಕ ಅಂತ ಆತಂಗೆ ಗೊತ್ತೈತಿ ಕಾರ್ ದುಂಕಿ ಒಂದು ಸಬ್ಸ್ಕ್ರಿಪ್ಷನ್ ಬಟನ್ ಬೆಲ್ ಐಕನ್ ಒತ್ತುನೆ ಆರು ಗಂಟೆ ಬಿಟ್ಟು ನಾವು ಎಸ್ ನಮ್ಮ ಶೂಟ್ ದಲ್ಪ ಹೋದು ಬತ್ತಾಂಡು ನಮ್ಮ ಮುಲ್ಪ ಮಿಜಾರದಲ್ಪ ಒಂದೊಂದು ಶೂಟು ಸಾರಿ ಮಿಜಾರತ್ತು ಗುರುಪುರದಲ್ಪ ಎಸ್ ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕ ಮಾತಿರಲ್ಲ ಬೈ ಗೈಸ್.